ಈರೆಂದ ಸ್ಟೇಜ್ ಪಾತ್ರ ಅರಿತ ಬತ್ತಿನ ಸ್ಟೈಲ್ ಅವರ ಪೋಡಿಗೆ ಇದು ಕಾಮಿಡಿ ಹಿಡಿದು ಒಂಜಿ ಆಕ್ಷನ್ ಬೈದು ಲೆಕ್ಕ ಬೈದು ಪ್ರಜ್ವಲ್. ಒಂಜಿ 5 ನಿಮಿಷ ಉಂಟು. ಸರತನ್ನ ಎಕ್ಸರ್ಸೈಸ್ ಮಲ್ಪರೆ ಅಂತೀವಿ ಸುರುಕು ಬರ್ತದೆ. ಎಸ್ ಮರಣಿ ಮರಣಿ. ನಮ್ಮನ್ನ ಮೀಟಿಂಗ್ ಅನ್ ಸರ್. ಅದಾಗ ಸರತನ್ನೆ ಸುರುಕು ಬಂತು ನಿಕುಲೋರ ಎಕ್ಸರ್ಸೈಸ್ ಮಲ್ತು ಬೋಲೆ, ಮೈಂಡ್ ರಿಲೀಫ್ ಮಲ್ತು ಬೋಲೆ. ಅಂಚ ಎಕ್ಸರ್ಸೈಸ್ ಬ್ಯಾತೆ. ಅವಳ ಟೈಮ್ ತಿಕ್ಕಿ ಜೊತೆ ಈಗ ಮೂಲ ಬಂತು ಮಂತಿ. ಅತ್ತೆ ಆರು ಪಂತಿನ ಲೆಕ್ಕಡ್ ಎಕ್ಸರ್ಸೈಸ್ ಇತ್ತು ಇಂಚೆತ್ತದು ಕಾಮಿಡಿ. ಅವು ಪಂತಿನ ಎಕ್ಸರ್ಸೈಸ್ ಬ್ಯಾತೆ ಅರ್ನ. ಓಕೆ ಓಕೆ ಓಕೆ. ಈರು ಎಕ್ಸರ್ಸೈಸ್ ಮಂತ್ ಬೈದಾರ ಏನೊಂದಿಲ್ಲ. Yes sir. Mic ಈರ್ನ ಹೈಟ್ ಬರೋದಿಜ್ಜಿ. ಜಿ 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 ಹೌದು. ಈರೊಂದೇ ಡೌನ್ ಟು ಅರ್ತ್ ಪೋತ್ ಕಾಮಿಡಿ ಕೂಡ. ಪ್ರಜ್ವಲ್, ಇರ್ನ ಒಂಜಿ ಎನ್ನ ಎಲ್ಲಿಯ ಪ್ರಶ್ನೆ. Yes, sir. ಇರ್ನ ಲೆಕ್ಕೊಡು ಜನಕುಲಿನ ತೆಲಿಪೌನ ಈಸಿಯಾ, ಬುಲಿಪೌನ ಈಸಿಯಾ? ಬಾರಿ ಬಂಗ. ಯಾ ಈಸಿ ಓಕೆ, ಯಾರನ್ನ ಆನ್ಸರ್ ಉಲ್ಟಾ ವಸ್ತು. ತೆಲಿಪೌನ ಓ ಈಸಿ? ಪಂಡ? ಜನಕುಲಿನ ಬುಲಿಪೌನ ಈಸಿಯಾ, ತೆಲಿಪೌನ ಈಸಿಯಾ? ಬುಲಿಪೌನ. ಬುಲಿಪೌನ ಈಸಿ. ಹಾ. ರಪ್ಪ ಬುಲಿಪೌನ. ಬುಲಿಪೌನ ತೆಲಿಪೌನ ಬಾರಿ ಬಂಗ. ಓಯ್, ತೆಲಿಪೌನ ಟ್ರೈ ಮಂತ್ ಜನಕುಲ್ ತೆಲ್ತಿಜಿನ ನಮ್ಮಲ ಬುಲಿಪುಡ. ತೆಲಿಪೌನ್ ಇರ್ನ ಲೆಕ್ಕೊಡು ಬಂಗ ಅಂಚಿದ ಬಂಗದ ಕಾರ್ಯ ಮಲ್ಪರ ರೆಡಿ ಇಲ್ಲ ರೀ? Yes sir, ready. 5 ನಿಮಿಷ ಟೈಮ್ ಕೊಡ್ತಾರೆ. ಎಸ್. 5 ನಿಮಿಷ ಟ್ರೈ ಮಲ್ಪ್ಲೆ ಕಲ್ಪೆ ಒಟ್ಟು ಬುಲಿಪ. Okay. Ladies and gentlemen, are you ready for the second comic on stage? ಜೋರಾದ ಚಪ್ಪಾಳೆ for contestant number 2, Prajwal Bhandari, ladies and gentlemen. Hello hello chick hello chick chick hello. Hello ಅಣ್ಣ, ನಾನು ಇನಿ ಕೊಡ್ಪೆ, ಇನಿ ಕೊಡ್ಪೆ. ಆ ವಾ ವಾ ವಾ, ದೀಪೆ ದೀಪೆ ದೀಪೆ. ಮಾತಾಡಿಗಳ ನಮಸ್ಕಾರ. ಒಂದು ಕೋಟ ಕಲಾವಿದರಿಗೆ ಪೂರ ನಾಟಕ ಉಪ್ಪುನೊಂದು ಇನಿ ಮುಲ್ಪ ಕಾಂಪಿಟೇಷನ್ ದೀನಿ ಅಂದೈತಿ. ಎಂಕಲೆಗಳ ನಾಟಕ ಇತ್ತು ನೀ ನಿಗಲೆ ಪೂರ ನಾಟಕ ಇತ್ತು ನಂದತಿ. ಎಂಕಲೆ ಮಾತ್ರ ರಡ್ದಿಂತ ನಾಟಕ. 6 ಗಂಟೆಗೆ ನಾಟಕ ಶುರು ಬಂತೀರಿ. ಅಧ್ಯಕ್ಷರು ಬತ್ತೇರು, ಖಾಲಿ 5 ನಿಮಿಷದ ಸಭಾ ಕಾರ್ಯಕ್ರಮ ದಾಲೆಜ್ಜಿ, ರೆಡಿ ಅದು ಗುಲ್ಲೆ ಬಂದಿರು. ಅಂಚೆ ಎಂಕುಲು ಪೂರ ರೆಡಿ ಅದು ಗುಲ್ಯ. ಸಭಾ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗಿ 5 ನಿಮಿಷದ ಮುಗಿಯೋಡು ಪಂಚಿನ ಅಧ್ಯಕ್ಷರು 2 ಗಂಟೆ ಬರ್ತಿರ್ತೀರಿ. ಅಡೆಗೆ ನಾಟಕ ಶುರು ಅಂದಾಗ ಎಂಕಲ ಸಭಾ ಕಾರ್ಯಕ್ರಮ ಮುಗಿನಾಗ ರಾತ್ರಿ 10 ಗಂಟೆ. 10 ಗಂಟೆ ಬೊಕ್ಕ ಅಧ್ಯಕ್ಷರು ಕೂಡ ಬರ್ಬತ್ತೀರಿ. ಅಣ್ಣ, ನಿಗುಲು ಪೂಜೆ ಮಲ್ತದ ರೆಡಿಯಲ್ಲಿ, ಖಾಲಿ 5 ನಿಮಿಷ ನಾಟಕ ಶುರು ಆಪುಂಡು, ಖಾಲಿ ರಡ್ಡು ಡ್ಯಾನ್ಸ್ ಪೋಣು ಮಂಡಿರ್. ರಡ್ಡು ಡ್ಯಾನ್ಸ್ ಬೋದು ನಾಲ್ ನಾಲ್ ಪೋದು ಎಡಮ ಮಾಡಿ ಎಡಮ ಪೋದು ಪದ್ರಾಡ. ಎಂಕುಲು ಖಾಲಿ ಕಾತದೆ ಕುಲ್ಲಿನ ಬತ್ತಿನಂದಾನೆ ಮೂಲು ಡ್ಯಾನ್ಸ್ ಮುಗಿಯನಂದ ಜಿಜಿ. ಎಂಕು ಒಂಜೇ ಬೇಜಾರಾಯಿನಿ, ಆ ರಡ್ಡು ಡ್ಯಾನ್ಸ್ ದೊಟ್ಟು ಕೂಡ 10 ರಿಮಿಕ್ಸ್ ಡ್ಯಾನ್ಸ್ ಇತ್ತನಂತ, ಅವೇ ಒಂಜಿ ಬಾರಿ ಬೇಜಾರಾಯಿನಿ ಎಂಕಲಿಗೆ. ಆತ ಪೊರ್ತಾನ ನಾಟಕ ಮುಗಿನಾಗ ರಾತ್ರಿ, ನಾಟಕ ಶುರು ಅನ್ನಾಗ ರಾತ್ರಿ 12 ಗಂಟೆ. 12 ಗಂಟೆಗೆ ನಾಟಕ ಶುರು ಏನ ಮುಗಿನ 2.30 ಗಂಟೆ ಮುಗಿಬೇಕು. ಒಂಜಿ ಅನ್ಯು ಬರ್ತೀರಿ, ಓಯ್ ಈರು ಪ್ರಜ್ವಲ್ ಭಂಡಾರಿ ಕೌಡುರತ್ತ ಯಾ ನೀರ್ನ ತೂತೆ ಬಂಡೇರಿ. ಹೆಂಗ್ ಗೊತ್ತುಂಡು? ಅಗಲು ಎನ್ನ ವಿಡಿಯೋ ತೂತಿ ನಿಂದು ಬದಿತಾಯ ಗೊತ್ತು ಜತಿ ಆ ಎನ್ನ ಮಿತ್ತ ತಿತ್ತು ತೂ ಒಂದುಲ್ಲಿ ಕೂಡ ನೀವು ಅನ್ಯು ಬರ್ತೀನಿ ಬಾಲ್ಯಲ್ಲೇ ತೊಂದು ಎನ್ನ ಮಗ ಈರ್ನ ತೂದೆ ಜೆಪ್ಪುಂಡು ಬಂಡೇರಿ. ಹೆಂಗ್ ಗೊತ್ತುಂಡು? ಅಗಲು ಎನ್ನ ವಿಡಿಯೋ ತೂದು ಜೆಪ್ಪುಂಡು ಬದಿತಾಯ ಗೊತ್ತು ಜತಿ ಆ ಮಿತ್ತ ತಿರ್ತು ತೂ ಒಂದುಲ್ಲಿ. ಅಂಚಪುರ ಅದು ನಾಟಕ ಮುಗಿದಿದ್ದು ಇಲ್ಲ ಬತ್ತೆ. ಎಂಕೊಂಜಿ ಏಳೆನ್ಮ ಪೊಣ್ಣು ಒಟ್ಟು ಲವ್ ಅವೆ. ಯಾನ್ ಅಗಲ ಒರಿಜಿನಲ್ ಪುದರ್ ಸೇವ್ ಮಲ್ಪುಜಿ ಮೊಬೈಲ್. ಎನ್ನ ಅಮ್ಮಗ ಡೌಟ್ ಬರ್ರೆ ಬಲ್ಯತೆ. I ಒರಿಜಿನ ಪುದರ್ ಎಸ್ ಪಿ, ಬೊಕ್ಕೊರ್ಜಿನ ಪುದರ್ ಡಿ ಸಿ, ಬೊಕ್ಕೊರ್ಜಿನ ಪುದರ್ ಮಲ್ಪೆ ಪೊಲೀಸ್ ಸ್ಟೇಷನ್, ಬೊಕ್ಕೊರ್ಜಿನ ಪುದರ್ ಮಣಿಪಾಲ್ ಪೊಲೀಸ್ ಸ್ಟೇಷನ್, ಬೊಕ್ಕೊರ್ಜಿನ ಪುದರ್ ಆಂಬ್ಯುಲೆನ್ಸ್ ಅಂಚಪುರ ಪಾಡು. ಎನ್ನಮ್ಮಗ ಬಾರಿ ಖುಷಿ. ಅಮ್ಮ ಇಲ್ಲ ಕೈತಲ್ದ ಪೊಣ್ಣೋನಗಳ್ಡ ಪೂರ ಪನ್ಪುಂಡು. ಎನ್ನ ಮಗಕ್ಕ ಬಾರಿ ಮಲ್ಲ ಮಲ್ಲ ಕೈ ಉಂಡು. ಕಾಂಡೆ ಆದ್ಯಕ್ಕೆ ಡಿ ಸಿನ ಗುಡ್ ಮಾರ್ನಿಂಗ್ ಬರ್ಪುಂಡು, ರಾತ್ರಿ 9 ಗಂಟೆಗೆ ಮಣಿಪಾಲ್ ಪೊಲೀಸ್ ಸ್ಟೇಷನ್ ಹಿಡಿದು ಗುಡ್ ನೈಟ್ ಬರ್ಪುಂಡು. ಅಂಚ ಐಟ್ ಒಂಜಿ ಲಬಡಾತಂದ ಅದು ಗೊತ್ತುಂಡಿ. ರಾತ್ರಿ 2.30 ಗಂಟೆಗೆ ಒಂಜಿ ದಿನ ಲಕ್ಕಾದ ಪನ್ನೊಂದು ನಂಬೆ ಫೈರ್ ಸ್ಟೇಷನ್ ಲಗಲ್ಲ ಫೋನ್ ಬೈದನು ಓಲ ತೂ ಬುರ್ದುನು ಪೋಲ ಅಂತ. ಅರೆ ಗೊತ್ತು ಜತಿ ಯಾನ್ ಮೂಲು ಪೊಣ್ಣನ ಪುದರ್ ಸೇವ್ ಮಲ್ದಿನಿಂದು. ಅಂಚ ಪುರಾತ್ರಿ ಈ ಬೊಕ್ಕೊಂಡತಿ ಪೊಣ್ಣುಲೆಗ್ ಬೊಕ್ಕ ಆಣುಲೆನ್ ಕಂಪೇರ್ ಮಲ್ತಂಡ ಆಣುಲಂತೆ ಕ್ಲೀನ್ ಜಾಸ್ತಿ. ಎಂಚ ಗೊತ್ತುಂಡಿ? ಈ ಸೆಲೂನ್ಗ್ ಪೋಯಿನ ಆಣುಲು ಇಲ್ಲಗ್ ಬನ್ನ ಮೀದು ಬರ್ಪೇರು. ಅವೆ ಬ್ಯೂಟಿ ಪಾರ್ಲರ್ಗ್ ಪೋಯಿನ ಚಿತ್ನ ಪೊಣ್ಣುಲು ಯಾಪಲ ಮೀದು ಬರ್ಪೇರು. ಉಂದು ಕರೆಕ್ಟ್ ಅದೇ. ಇಂಚಪುರ ಅಂಡ್ ಎಕಡ ನೀ ಫೋನ್ ಬರ್ತೀನಿ ಎರ್ನಂದ್ ಗೊತ್ತಾಂಡಿ. ಅವು ಫೋನ್ ಬರ್ತೀನಿ. ಒಂದೊಂದು ಮೊಬೈಲ್ ಇ ಎಂ I ಅಡಿಗೆ ತೊಂದೆ 3 ತಿಂಗಳ ಒಂಜಿ ಪೈಸಲ ಕಟ್ಟಿಚ್ಚಿ. ಆಯ್ ಫೋನ್ ಮಲ್ತ್ ಕೇನು, ಏಪ ಕಾಸು ಕಟ್ಟು, ಏಪ ಕಾಸು ಕಟ್ಟು. ನವೀನಣ್ಣ, ಎಂಕೊಂಜಿ 25,000 ತಿಗ್ಗಿಚಿಂದಲ ಬೇಜಾರಿಜಿ. ಅವು ಒಂಜಿ ಚಕ್ ದೊಟ್ಟು ಒಂಜಿ ಫೋಟೋ ದೆಪ್ಪರೆ ಬಿಡೋಡಾಗ. ಇತ್ತೆ ಯಾನು ಫೋಟೋ ದೆತ್ತದ ಆಯಗ ಮೀನಿ ಕಡಪುಡಿಯಲ್ಲ. ಆಯ್ ನನ್ನ ಒಂಜಿ ತಿಂಗಳು ಮಣಿಪೂಜೆ ಎಂಟ 25,000ದ ಚೆಕ್ ಉಂಡತಿ. ಓಲಾವಡು ನಮ್ಮ ಈ ಬಡ್ಡಿದ ಗಂಡ ಕಾಸು ದೆತ್ತುಂಡ್ರೆ ಬಲ್ಲಿ. ಅಕುಲು ನಂಕ್ ನೇರ್ಪುಂಡು ಬಾರಿ ಕಮ್ಮಿ, ನಮ್ಮ ಅಪ್ಪೆ ಅಮ್ಮಗ್ ನೇರ್ಪುಂಡು ಬಾಯಿ ಬತ್ತಿನ ನೇರ್ಪಿರಿ. ಮೊರನೆರಡು 5,000 ಗೆತ್ತುಂಡೆ. ಆಯ್ ಬಂಡೆ ಈ ಜನ ಎಡ್ಡೆ, ನಿನ್ನ ಅಮ್ಮೆ ನಾಯಿ ಬಂಡೆ. ಎಂಕ್ ಬೊಕ್ಕ ಗೊತ್ತಾಯ್ತು, ಇತ್ತೆ ಎನ್ನ ಅಮ್ಮೆ ನಾಯಿ ಎಂಡಲ ಅರ್ನ ಮಗೆ ಯಾನ್ನ ನಾಯಿ ಅತಿ. ಅಂಚ ಅಂಚ ಪುರಾಣಕ್ಕೆ ಇಡೀ ಇನಿ ಬಂದ ಮೇಲೆ ದೇವರಿಗೆ ಪೂರ ಕೈ ಮುಗ್ಗಿದ್ದು ಕೊಯ್ದಿನಿ ನಾನು. ಎಂಕಲ್ನ ಊರುಡು ಬಾರಿ ಪವರ್ಫುಲ್ ದೇವರು ಪೂರ, ದೈವ ದೇವರ ಪೂರ ಉಲ್ಲೆರ್. ಇನ್ನು 25,000 2,000 ಪರಕೆಗ ಖರ್ಚುಂಡು. ಯಾನು ದೇವರಡ ಈತೆ ಕೈ ಮುಗಿದೀನಿ. ಸ್ವಾಮಿ ದೇವರೇ, ಇನಿ ನಮ್ಮ ನಟ್ಟು ರಡ್ಡು ಜನ ಜಡ್ಜಸ್ ನಗುಲು ಬರ್ಪಿರು, 10ಕ್ಕೆ 10 ಮಾರ್ಕ್ ಪಾಡ್ನಕ್ಕ ಮನ್ಪ್ಲೇನು. ಜಡ್ಜಸ್ ನಗುಲೆ 25,000 2,000 ಪರಕೆ ಖರ್ಚುಂಡು. ನನ್ನ ನಿಗಲೆ ಬಿಡ್ತೀನ, ನನಗೆ ನಂದೂರ ಬಂದಿ ಆತಿ. ಸರತಲ್ಲಿ ಮೊರನೀರ್ ತಿಂಚೊಂಜಿ ಗ್ರೂಪ್ ಮೆಸೇಜ್ ಪಾಡ್ನುಂಡು, ಉಡುಪಿ ಕಲಾವಿದರ ಒಕ್ಕೂಟಕ್ಕೆ ಧನ ಸಹಾಯುಕ್ತ ಉದಾರ ದಾನಿಗಳೆಂದು. 25,000 2,000 ಪರಕೆಗುಂಡು. ಸರತನ್ನ 2,000 ಎನ್ನಲೆ ಕೊಡು ಬರಲಿದ್ದಾರೆ. ಎಂಕ್ ಮಾತ್ರ ಒಕ್ಕೂಟ ಒಂಜಿ ಗಟ್ಟಿ ಅವಡಾತಿ. ಎಂಕೊಂಜಿ ಮೊರಣಿ ಕೈಟ್ ಮೈಕ್ ಬರ್ತಾರಲ್ಲ ಅಪ್ಪಜಿ, ಎನ್ನೊಂಜಿ ಮೊರಣಿ ಕೈ ಕೊಂಚೂರು ತಾಗಿನಿ, ಕೈ ತೊಂಚೂರು ಉಗುರ್ಲಕ್ಕದ. ಅಮ್ಮಡ ಬಂಡೆ, ಎನ್ನೊಂಚೂರು ಕೈತ ಉಗುರ್ಲಕ್ಕದ. ಅಮ್ಮ ಹೋದವೇನು ಜಲಜಕ್ಕಡ ಬಂಡಿರ್. ಎನ್ನ ಮಗೆ ಬೈಕ್ ಒಂಚೂರು ಬೂಡಿ, ಕೈತ ಉಗುರ್ಲಕ್ಕದ ಬಂಡಿರ್. ಜಲಜಕ್ಕ ದೆತ್ತು ಬೈ ಬಂಡಿರ್. ಧಾನ್ಯ ಕೈತ ಉಗುರ್ಲಕ್ಕಿನೈತ ಮಾರೆ, ಒಂಜಿ ವೇಳೆ ಕೈಯೆ ತುಂಡಾಪುಂಡ. ಮನದಾನಿ ವಿಮಲಕ್ಕ ಬರ್ತೀರಿ. ಧಾನ್ಯ ಕೈ ತುಂಡ ಇನ್ನೈಟ್ ಮಾರೆ, ಒಂಜಿ ವೇಳೆ ಕೈ ಕಟ್ಟಾದು ಹೋಗುಂಡ. ಮನದಾನಿ ಗೋಪಾಲನ್ನೇ ಬರ್ತೀರಿ. ಧಾನ್ಯ ಕೈಕ್ ಬೆಟ್ಟ ಏನಾಯ್ತಾಂಡು, ಒಂಜಿ ವೇಳೆ ಮಂಡೆ ತಾಕದ I coma ಪೋತು ಬೆಂಡ. ಎನ್ನ ಕೈತ ಲಕ್ಕದಿನ ಖಾಲಿ ಉಗುರು ಮಾತ್ರೆ ಮುಗ್ಲಿ ನನ್ನ ಕೋಮ ಹೋಗೋಣ ಬಾಡಿಯದು. ಅವೆರಡು ಬೊಕ್ಕ ಮನದಲ್ಲಿ ಒಲ್ಪ ಊರುಡು ಬೋರ್ಲಿಜ್ಜಿ. ಕೋಮಾಡ್ದೆ ಅಪ್ಪ ಬಿದೈ ಬರ್ತೀನಿ, ಕೋಮಾಡ್ದೆ ಅಪ್ಪ ಬಿದೈ ಬರ್ತೀನಿ. ಎನ್ನ ಅಮ್ಮನ ಕಾರ್ ಪತ್ತದ ಹಿಂಗಿಡೆಗೆ ಬೈದೆ. ಅಮ್ಮ ಎಂಕ್ ಒಂಜೇ ಪನ್ನಿ, ಈ ಪ್ರೈಸ್ the ನಿರೀಕ್ಷೆ ಮನ್ಪೊಡ್ಚಿ ಮಗ. ಆ 15 ಜನಟ್ಟು 10 ಜನ ಫೈನಲ್ ಸೆಲೆಕ್ಟ್ ಆದ ಐಟ್ ಈಲ ಒಂಜಿ ಉಲ್ಲದ, ಎಂಕ್ ಅವೇ ಖುಷಿ ಬಂದಿ. ಎನ್ನ ಅಮ್ಮ ಒಂಜಿ ಬಂತು. Yes, thank you, thank you. Thank you so much. Instant comedy and instant punch lines. ಮುಗಿನೆಲ್ಲ ಗೊತ್ತೇ ಇಜ್ಜಿಕ್. ನಾನು ನಲ್ಲ ತುಂಬ ಓಪನ್ ರಮಕೊಂತೇರು. ಬೈ the way, ಈರು ಏತೋ ಜವಣೆರೆ ಸೇರ್ದಿನಕಲೆಗ್ ಒಂಜಿ ಬಾರಿ ಎಡ್ಡೆ ಐಡಿಯಾ ಕೊರಿಯಾರು. ನಂಬರ್ ಇಂಚ ಸೇವ್ ಮಲ್ತಿದ್ದಾರೆ. ಅತ್ತಿ, ಕೆಲವು ಜನ ಅಂತ ತೋರೆತ್ತಂದ ಜೆ ಸಿ ಬಿ ಇಟಚ್ ದೂರ ಸೇವ್ ಮಲ್ಪುಂಡ. ಅಂಚಂಡೆ ಎನ್ನ ಟ್ಯಾಂಕರ್ ಅಂದ ನಾಡುನೆಲ್ಲ ಬೊರ್ಚ ಅಂದ. 25,000 ದಿಕ್ಕು ನೆಟ್ಟು ದುಂಬು ಅವೇನು ಪಟ್ಟುನ ಪ್ಲಾನ್ ಆತ. ಮಾತೆರೆಗ್ಲ ಆಫರ್ ಕೊರಿಯರ್ ರಡ್ಡು ಇಂಚಿಲ ತಿರ್ಗಾಲೆ.